ಎಲ್ಯ ಪದ ನೆಟ್ ಬಾಲಕೃಷ್ಣ ಎಂದು ಪುದರ್ ಕೊರ್ತೆ ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ಗೊಬ್ಬರ ಬಪ್ಪನ ಬೆಣ್ಣೆ ಕೊರ್ಪೆ ನೆನ್ನೆ ಕೊಪ್ಪೆ ಗೊಬ್ಬರ ಬಪ್ಪನ ಇಂದು ಬಾಲೆ ಬಾಸೆಡೆ ಬರೆತೆ ನೇನು ಅಪ್ಪಗ ಎಲ್ಲೆಲ್ಲ ಜೋಕ್ಲೆಗ್ నేను పండు ಐಕ್ಲೆ ಕೇನೆರ್ಲ ಕೊಸಿ ಹಾಕೊಂಡು ಒಕ್ಕ ಐಟ್ ಸುಲಭದ ಪದಕುಲು ಇತ್ತನೇರ್ದ ಹತ್ರ ಜೋಕ್ಲೆಗ್ ಐನ ನೆಂಪುದಿ ಏರೆಲ್ಲ ಸುಲಭ ಹಾಕೊಂಡು ಪನ್ಪುನ ಒಂದು ಜೋಕುಲು ಇಂಚಿನ ನಾಲ್ಗೆರೆತ್ತ ಎಲ್ಲೆಲ್ಲ ಪದ್ಯಲೆನ ಎಲ್ಲ ಜೋಕುಲು ಪಂಡದು ನಲಿಪುನಗ ಗೊಬ್ಬುನಗ ಪೊರ್ಲು ತೋಜುಂಡು ಅಪ್ಪಗ ಐತ ಒಟ್ಟಿಗೆ ಒಂಜಿ ಕೆಲವು ವಿಷಯ ಎಲ್ಲ ಜೋಕ್ಲೆಗ್ ಒಂಜಿ ಕೃಷ್ಣನ ಬಗ್ಗೆನ ಅತ್ತಂಡ ಒಟ್ಟಿಗೆ ಸೇರ್ದು ಗೊಬ್ಬುಗ ಜೋಕ್ಲೆನೆ ಅಕುಲ ಕುಲೆ ಒರೆಯನ ಉಲೈ ಬೊಕ್ಕೊರಿಯೆ ಕೃಷ್ಣನ ತೂಪುನ ಇಂಜಿನ ಒಂಜಿ ಚಿಂತನೆಯನ್ನು ಪತ್ತೊಂದು ಈ ನಾಲ್ಗೆರೆತ ಎಲ್ಲ ಕವಿತೆಯನ್ನು ಬರೆತೀನಿ. ಕೃಷ್ಣ ಕೃಷ್ಣ ಬಾಲಕೃಷ್ಣ ಗೊಬ್ಬರ ಬಪ್ಪನ ಬೆಣ್ಣೆ ಕೊಪ್ಪೆ ನೆನ್ನೆ ಕೊಪ್ಪೆ ಗೊಬ್ಬರ ಬಪ್ಪನ. ಜೋಕ್ಲೆನ ಸಾಯ್ತಿರ ಬಾಲ ಪದಕ್ಕುಲು ಪೂರ ಇತ್ತೇವ ಮಸ್ತ್ ಕಲೆ ಒಂದುಲ್ಲ ನಮ್ಮ ಯಾಕೆ ಜೋಕ್ಲೆನ ಪಾತೆ ನೋಡು ಜೋಕ್ಲೆನ ಭಾಷೆ ಐಲ ಮುಲ್ಪ ಇಡ್ಡೆ ಕವರ್ ಮಾಡ್ತಾರೆ ಒಂಜಿ ಆನಿ ಒಂಜಿ ಏನಂದು ತೂದಿತ್ತೆ ಒಂಜಿ ಒಂಜಿ ಡಾಕ್ಯುಮೆಂಟ್ ಲೆಕ್ಕ ಈ ಜೋಕ್ಲೆನ ಇಂಚಿನ ಈರೈತೆ ಬಪ್ಪನ ಅಂಚಿನ ಬರ ಒಂಜಿ ಒಂಜಿ ಲಿಸ್ಟ್ ಆಫ್ ಕಲೆಕ್ಷನ್ ಅವುಲ ನಮ್ಮ ಅಪ್ಪೆರ್ಲೆಗ್ ಮೇಯ್ನ್ ಬೋರ್ಡ್ ಇತ್ತೆ ಒನ್ನ ಜೋಕ್ಲೆನ ಜೋಕ್ಲಂಟೆ ಗೊಬ್ಬುನಗ ಜೋಕ್ಲು ಅದು ನಮ್ಮ ಗೊಬ್ಬೊಡಪುಂಡು ನಮ್ಮ ಎನ್ನ ಬರವಟ್ಲ ಅಂಚೆನೆ ನಾನು ಹೆಚ್ಚಾದ್ ಮಲ್ಲಕ್ಲನೇ ಕತೆ ಅಂದು ಪೂರ ಬರೆ ಒಂದಿತ್ತೀನಿ ಅಂದ ಒಂದೊಂಜಿ ಅವಕಾಶ ಇಂಕ ತಿಕ್ಕನಾಗ ಬರೆಯರೆ ಶುರು ಅಂತೆ ಮಸ್ತ್ ಪೊರ್ತು ಆಲೋಚನೆ ಮನ್ಪುಡಾಂಡು ನಮ್ಮ ಜೋಕುಲೆನ ಕವಿತೆ ಬರೆ ಪುನ ಮಂಡಲ ಮಾತು ಸುಲಭದ ಬೆಲೆತ್ತು ನಮ್ಮ ಜೋಕುಲ ಆವಡಾಪುಂಡು ಆ ಪೊರ್ತುಡು ನಮ್ಮ ಜೋಕುಲ ಅದು ಜೋಕುಲೆನ ಆ ಮಟ್ಟಗ್ ಅಕಲ್ನ ಮಟ್ಟಗ್ ಜತ್ತದು ನಮ್ಮ ಏತ ಪ್ರಾಯದಕ್ಲ ಅಂದಲ್ಲ ಎಲ್ಲಿ ಅದು ಬರೆ ಉಡಾಪುಂಡು ಅಪ್ಪ ಮಾತ್ರ ಐತ ಸರಿ ಆಯ್ನ ಒಂಜಿ ತಿರ್ಲುಲ ರುಚಿಲ ಬರ್ಪುನಿ ಬಂಡದು ಎನ್ನ ಅನಿಸಿಕೆ ಆ ಅನುಭವ ಎಂಕ್ ನೆಟ್ ಆತನ್ ಈ ಕವಿತೆಲೆನ್ ಬರೆ ಒಂದು ಪೊಯ್ಲಕನ್ ಬೊಕ ಈ ಬುಕ್ ಮನ್ಪುನ ಪೊರ್ತುಡ್ಲ ನಮ್ಮ ನೇನು ಮಸ್ತ್ ಮಾತಾ ಕವಿನಕುಲು ಸೇರ್ದು ನೇನು ಸುಮಾರು ತಿದ್ದುನ ಪತ್ತುನ ಬೇಲೆವಂತ ಅಪಗಲ ನೆಂಕ್ ಮಸ್ತ್ ತೆರಿಯೋನೆರೆ ಅಂಡ್ ಪಂಡ ಜೋಕುಲ್ನ ಪದ ಬರೆಯನಾಗ ನಮ್ಮ ಜೋಕುಲ ಆವುಡು ಪನ್ಪುನವು ನಿಜವಾದಲ ಒಂಜಿ ಮುಖ್ಯವಾಯಿನ ವಿಷಯ ಅಪ್ಪಗ ಮಾತ್ರ ನಮಕ್ ಜೋಕುಲೆನ ಪದ ಬರೆಯರೆ ಸಾಧ್ಯ ಉಂಡು. ಆಕ್ಚುಲಿ ನಮ್ಮ ಕವಿಕುಲು ಪುರಾಣ ಕೆಲಸ ಫಾರ್ವರ್ಡ್ ಥಿಂಕ್ ಮಿತ್ತದ ಥಿಂಕಿಂಗ್ ಅವ ಒಂದು ಪೋಪು ನಮ್ಮ ಮೈಂಡ್ ಜೋಕ್ಲೆಗಾನಾಗ ಮೈಂಡ್ ಅಲ್ಪನ ಉಂತದ್ ನಮ್ಮ ರಿವರ್ಸ್ ಗೇರ್ ಪೋಡಪುಂಡು ಬಾರಿ ಕಷ್ಟದ ಕೆಲಸ. ಗ್ರೇಟ್. ಓಕೆ ಬೇತೆಲ್ಲ ಫೀಡ್ಬ್ಯಾಕ್ ಉಂಡಾ ಕ್ವಶನ್ ಮಿನಿ ಪಾತಿರಲಿ ನಳಿನಿ ಮೇಡಮ್ ರಘು ಗಿಡಿ. ಓಕೆ